ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ಗೆ ಮಾತಾಡಲ ಸ್ವಾಗತ. ಇನಿ ವ್ಲಾಗ್ ಎಂಟ್ರಾನಾಗ ವೀಡಿಯೋ ಮಾಲ್ಪರಾಜಿ ಸಾರಿ ಚೂರು ಗಡಿ ಬಿಡಿತ್ತೇನೆ ಅಂಚೆ ತೆಂಗ್ಲು ಸಿದ್ಧಿವಿನಾಯಕ ಮಧೂರು ಕ್ಷೇತ್ರಕ್ಕೆ പോകുന്നിಲ್ಲ ಅಂಚೆ ಏನು ಎನ್ನ ಬಿಡದಿ ಅಮ್ಮ ಒಟ್ಟಿಗೆ ಇನ್ನು പോകുന്നിಲ್ಲ. ಸೊ ಓಪನ್ ಅಂಚೆ ನಂಜಿತೆ ವೀಡಿಯೋ ಪಾಡುന്നിಲ್ಲ. ಸೊ ಇತ್ತೆ ಚೂರು ಪೊರ್ತದಿನ ಎತ್ತಿರ ಆಡು ರೀಚ್ ಆರಾಂಡು ಸಾಧಾರಣ ಒಂದು 5 ಮಿನಿಟ್ ನಾನು ಜಸ್ಟ್ ಎತ್ತ ನಾನು ತೋಜನು ಕೈತಲ್ಲ ಪಾರ್ಕಿಂಗ್ ಬರೋ ಹೋಗೋದಿಲ್ಲ. ಪಾರ್ಕಿಂಗ್ ಸ್ವಲ್ಪ ಅಂದ್ ಗೊತ್ತಾ ಒಂದಿಚ್ಚಿ ಸೀದಾ ನಾನು ತೋಜನು ಕಾಂಡೆ ಹೋದವರು. ಅಲ್ಲಿ ಕೆಳಗೆ ಫೈನಲಿ ಎತ್ತೊಂದು ಬತ್ತ ಗೈಸ್. ಶ್ರೀ ಕ್ಷೇತ್ರಕ್ಕೆ ಆಗಮಿಸಿರುವಂತಹ ಕನ್ನಡದ ಚಲನಚಿತ್ರ ನಟಿ ಅಲ್ಪ ಮಾಡೋಲ್ಯಾ ಅವರು ಶ್ರೀ ಕ್ಷೇತ್ರ ಪ್ರವೇಶ ಮಾಡಿದ್ದಾರೆ. ನಟಿ ಆಶಾ ಭದ್ರನಿಗೆ ಸೊ ಗೈಸ್ ಮಧೂರು ಕ್ಷೇತ್ರಕ್ಕೆ ಎತ್ತಿ ಅಂಕಲ್ ಮಲ್ಪರ್ದು ಬೋಂದಿಲ್ಲ. ಸೊ ಗಾಡಿ ಸ್ವಲ್ಪ ಮುಗ್ದು ಬಿಡ್ತೇನೆ. ಪಾರ್ಕಿಂಗ್ ಫುಲ್ ಇನಿ ಮಲ್ಲ ರಶ್ ಇದ್ದಿನ ತೋಜಿಂದು. ಸೊ ಕೀನು ಪೂರ ಆಯ್ತದ ಈಗ ಅಪ್ಪ ಗುಟ್ಟ ಹಾಯ್ ಮೆಂಪ್ಲೆಪ್ಪು ಹಾಯ್ ಮೆಂಪ್ಲೆಪ್ಪು ಪಾಪ ಹಾಂ ನವ್ಯ ಮುಲ್ಲಲ್ ಅಮ್ಮ ಅಂಚನೆ ಮುಲ್ ಬೈದಿರು. ಎಂಟ್ರನ್ಸ್ ಪೂರ ಭಾರಿ ಗೌಜಿ ಮಾಡ್ತೀರಿ ಗೈಸ್ ತುಲೆ. ನೆಕ್ಕ ತುಂಬ ಗೋಪುರ ಇದ್ದೇನೆ ಮುಲ್ಪ ಒಂದು ಈ ಸಲ ಹೊಸತ್ತಾಯಿನಿ ಮಧುಡು ಚಪ್ಪಲ್ ಶಾನ್ ಮುಲ್ಪ ಗೈಸ್ ಬತ್ತ ನಂದು ಆತು ದೂರ ಅರ್ದು ಬರಡಲ್ಲಿ ಗೋಪುರ ಅರ್ದು ಇಪ್ಪ ಚಪ್ಪಲ್ ದೀವಲ್ಲಿ. सहस्राणि सहस्रशोजे रुद्रादिभूम्यां तेषां ಅಂದು ಗೊತ್ತಿಪ್ಪ ಲಾಸ್ಟ್ ಟೈಮ್ ಬ್ಲಾಗ್ ಮುಂದತ್ತು ಒಂಜಿ ಕೆಸರುಗಡ್ಡೆ ಗೊಬ್ಬದ ಮೂಲಪುರ ಗೊಬ್ಬನಂಜಿನ ವೀಡಿಯೋ ಉಂಡು. ಈ ನೀರು ನೆನ್ನೆ ಬ್ಲಾಕ್ ಮಾಲ್ದು ಈಡೆ ಗಂಜಿ ಬ್ರಿಡ್ಜ್ ಕಟ್ಟಿದ್ರೆ ಅಂಚಿ ಪಾಯರ ಉಗ್ರಾನ ಒನಸ ಸ್ವಲ್ಪ ಊರ ಇಂಚಿಗೆ ಅಂತ ಹೋದಿನಿ ಗೈಸ್. ಮಸ್ತ್ ವ್ಯವಸ್ಥೆ ಚೇಂಜ್ ಆಯ್ತಂದು ಮಸ್ತ್ ಎಡ್ಡೆ ಆತಂದು. ಲಾಟ್ರಿ ನಗರ ಅಷ್ಟು ಸ್ಟಾರ್ಟ್ ಆಗೋದು ಲಾಟ್ ಅಲ್ಪ ಹಸಿರು ಹೊರ ಕಾಣಿಕೆ ಉಗ್ರಾನ ಮೂಲು ಒಂದು ಅಂಚನೆ ಒನಸದ ಜಾತ್ರೆಗಳ ಮುಲ್ಪನೆ. ಸೊ ಒನಸ ಒಂದು ಇನ್ನೊಂದು ಹೋಗಿನಿ ಕಂಟಿನ್ಯೂ ಒನಸ ನಾನು ಒನಸ ಮಾಲ್ತು ಬಿದ್ದಾಡ ನಾನು ಗೈಸ್. ಒನಸ ಅಲ್ಪ ಒಂದುಂಡು ಮೂಲು ಹಸಿರು ಹೊರ ಕಾಣಿಕೆ ಅದ ಒಂಜಿ ತೂದು ವರ್ಕ
ಹರಿತ ಮುಡಿಟೆ ಗಣಪತಿನೂ ಅಲ್ದಿರು ಬಾರಿ ಶೋಕ್ ಆದನು ಗೈಸ್. ಪೂರ ಬಟ್ಟಲು ಪೂರ ವೈದಿನ ಗಣಪತಿನೊಂದು ಅಲ್ಲ ನೀ ಗಣಪತಿ ಮಾಡ್ತಾನೆ ಇದು ಮುಂದೋತಮ್ಮ ಮುಂಚಿನಂದು ಮುಂದೆತ್ತದ ಅದೊಂದು ಮೂಂಡಿ ಸೊ ಗೈಸ್ ಸ್ವಲ್ಪ ಗಣಪತಿ ಮಾಡಿರ್ತದೆ. ಶೋಕ್ ಮಾಡ್ತಿರ್ತಾರೆ ಕರೆಕ್ಟ್. ಇತ್ತಲು ಬಂದಾಗ ಮುಲ್ಪದ ಬೇಲೆ ಅಂತ ಅಂಚೆ ಪೂರ ಒಪ್ಕೊಂಡು ಈ ಸಲ ಬ್ರಹ್ಮಕಲ ಸಾನ್ವನ್ನ ವಿಸಿಟ್ ಮಾಡುವಾಗ ಪೂರ ಆಸೆ ಮಸ್ತ್ ಇತ್ತು. ಸೊ ಆ ಉದ್ದೇಶಕ್ಕೋಸ್ಕರ ಹಿಂಗೆ ಫ್ಯಾಮಿಲಿ ಬರ್ತಾರೆ ಪೆಜ್ಜಲ್ಲ ಇಂಕ್ಲೂ ಜಾಸ್ತಿ ಬರೋದು ಮಧುರು ಕ್ಷೇತ್ರ ಅಂಚನಂತ ಪದ್ಮನಾಭ ಮಲ್ಲ ಅಂಚೆ ಪೂರ ಜಾಸ್ತಿ ಬರೋದು. ಸೊ ಇದರಿಂದ ಈ ಬ್ಲಾಗ್ ಈತ ಉದ್ದೇಶ ಮುಲ್ಪದ ಬ್ರಹ್ಮಕಲಸ ಒಂದು ಎಲ್ಲಿ ಮಟ್ಟದ ಆ ಒಂದು ಅಂಚೆ ಕ್ಲಿಯರ್ ಅಂತ ಬರ್ತಾ ನಾನೈತೆ ಆಚೆಗೆ ಎಂಡ್ ಆಪುನು ಆಚೆ ಏಲೆಗೆ. ಸೊ ಐಕ್ ತುಂಬ ಪೂರ ಬತ್ತದಲ್ಲೇ ಮುಲ್ಪದೊಂದು ಎತ್ತು ಶೋತು ಸ್ವಚ್ಛತೆ ಉಂಡು ಎತ್ತು ಮೇಂಟೈನ್ ಮಾಡೋದು ಮನಸ್ಸ ಛತ್ರ ಉಂಟು ಮನಸ್ಸು ಮಾಲ್ತು ನಾನು ಶ್ರೀ ಕ್ಷೇತ್ರದ ಸೇವಾ ಪಂಥದಲ್ಲಿ ಸ್ವಚ್ಛವಾದ ಸೇವಾ ಪಂಥದಲ್ಲಿ ವಿಚಾರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀ ಕ್ಷೇತ್ರದಲ್ಲಿ 5ನೇ ತಾರೀಕಿನಂದು ಮೂಡಪ್ಪ ಸೇವೆ ನಡೆಯಲಿದ್ದು ಮೂಡಪ್ಪ ಸೇವೆ ಎಸ್ಸಿಡಿ ಮಾಡಿಸುವವರು ಸೇವಾ ಮನಸ್ಸು ನೆನೆಯದು ನಾ ಫಲಹಾರ 10 ಗಂಟೆ ಏನಾಯ್ತು ಫಲಹಾರವನ್ನು ಸ್ವೀಕರಿಸಿ ಫಲಹಾರ ತಿಂದು ಸ್ವಲ್ಪ ಪೂರ ಎಂಗ್ಲು ಬೋಂದು ಬರೈತಿನ ಲಾಸ್ಟ್ ಟೈಮ್ ಕೆಸರ್ದಾಗ ಬಿಡು ಪೂರ ಇಂಚು ಬಂದಾಗ ಜಾಗದಲ್ಲೇ ಪೂರ ಏನಿದ್ರು ಕಂಡನು ಪೂರ ಫುಲ್ ಸ್ಟೇಜ್ ಮಾಡ್ತಂದೆ. ಹಾಗಿರುವಾಗ ಅವನನ್ನು ಎದುರಿಸುವ ಬಗೆ ಹೇಗೆ ಎಂಬುದು ನಮ್ಮಲ್ಲಿ ಇರಬೇಕಾಗುತ್ತದೆ. ನೀನು ಶಸ್ತ್ರವನ್ನು ಹಿಡಿದು ಅವನೊಂದಿಗೆ ಹೋರಾಡುವಂತಹ ಕಾಲಕ್ಕೆ ಅವನನ್ನು ನೀನು ಸರಿಯಾಗಿ ತಿಳಿದುಕೊಳ್ಳಬೇಕಾಗುತ್ತದೆ. ಅವ್ರದ್ದು ಬೇರೆ ಕಂಡರ್ತು ಸೀದಾ ಇತ್ತು ಬರೋಯ್ತವಲ್ಲ ಕೂಡ ಎದುರು ಪೋಪು ನಂಜಿನ ಸಾದಿ ನಾನು ಎಂಕ್ಲು ಮುಲ್ಪರ್ದು ಬಿದ್ದಾರಲ್ಲ ಅಕ್ಕನ ಇಲ್ಲಾಗ ಪೋಯಾರುಂಡು. ಸೊ ಅಕ್ಕನ ಇಲ್ಲ ಅಲ್ದು ಅಕ್ಕನ ಮಂಜೇಶ್ವರ ಸುಂಕದ ಗಟ್ಟೆ ಅಲ್ಪರ್ತಿ ಅಂಕ್ಲು ಕೂಡ ರಿಟರ್ನ್ ಅಕ್ಕನ ಬಾಲೆಲ್ಲ ತೊಂದು ಇಲ್ಲಾಗ ಪೋಪು ನಿಮಿಷ ವಯಸ್ಸುಲೆ ಎಕ್ಕಡ ಅಲ್ಪ ಎದುರು ಆತು ಅಂಚಿ ಪೋಯಿನಿ ಇತ್ತೇ ಮೇಡು ಮೂಲು ಪಿರವಡಾದು ಬತ್ತ ಗೈಸ್ ಮಸ್ತ್ ನಾನವರ ಫ್ರೀ ಆತವರ ಬರೋಡು ನೆಕ್ಸ್ಟ್ ಟೈಮ್ ಫ್ರೀ ಆದ ಪುರ್ಸೋತ ಆತವರ ಶೋ ಕಡೆ ಒಂದು ಪೂರ ವಿಡಿಯೋ ಮಾಡ್ಕೊಳ್ಳಿ. ಸೊ ನೆಕ್ ತುಂಬ ಇತ್ತಿನ ವೀಡಿಯೋನು ತೂಲೆ ಎಂಚುಂಡು ನನ್ನ ಪೋಯ್ ಗೈಸ್. ಏ ದೀಕ್ಷಿ ಮತ್ತೆ ಹೇಗಿದ್ದೀರಾ? ನಿಮಗೆ ಶೂಟ್ ಇದೆ ಇಲ್ಲಿ ಎಷ್ಟು ದಿವಸ? 10 ದಿವಸ ಯಾರು ಬ್ಲಾಗಲ್ಲಿ ಯೂಟ್ಯೂಬಲ್ಲಿ ಸರಿ ಸಿಗೋ ಓಕೆ. ಯಾರು ಬಂದಿದ್ದಾರೆ? ಫಿಲ್ಮ್ ಹೌದು ಜಯರಾಮ್ ಸರಿ.
ಇತ್ತೆಟ್ಲ ಖುಷಿಯನ್ನು ಗೈಸ ಮುಲ್ಪದ ವ್ಯವಸ್ಥೆ ಇಂಚೆ ಬಣ್ಣ ಸಂಗಡ ಅಂತ ಭಾರಿ ಶೋಕದ ವ್ಯವಸ್ಥೆ ಇಂಚ ಮಧುರದ ಬ್ರಹ್ಮಗಲಸ ಮೂಡಪ್ಪ ಸೇವೆದ ಒಂಜಿ ಬಾಕಿ ಎಂಕ್ಲು ಬತ್ತೊಂಡ ಸೊ ಮುಲ್ಪದವೆ ಪಂಡೆ ವ್ಯವಸ್ಥೆದ ಒಂಜಿ ಭಾರಿ ಒಂಜಿ ವಿಶೇಷ ಏತು ಜನ ಬತ್ತನ ಒಂಜಿ ಆರಾಮಾಡ ಪೋದು ಬರ್ಕೊಂಡು ಒಂಜಿ ವ್ಯವಸ್ಥೆ ಮುಲ್ಪದ ಕಾರ್ಯಕರ್ತರು ಬ್ರಹ್ಮ ಸೊ ಜನ ಹೋಗಂತಿಲ್ಲ ಗೈಸ್ ಓಕೆ ಗೈಸ್ ಎಂತೆ ಮುಲ್ಪರ್ದು ಪಿದಾರ್ ನಂಚಿನ ವೀಡಿಯೋ ಪಾಡ್ದು ಬೊಕ್ಕ ಸೀದಾ ಅಕ್ಕನಿಲ್ಲ ಹೋಗಲ್ಲ ಸಿಯು ಅಪ್ಪು ಓಯಪ್ಪು ಓಯಪ್ಪು ಅಪ್ಪು ಊಟ ಪೊಯ್ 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 ಪಕಡಿ ಪೊಯ್ ಪೊಯ್ ಅನಿ ಪೊಯ್ ಪೊಯ್ ಅಪ್ಪು ಅಪ್ಪ ಪೊಯ್ ಪೊಯ್ ಗೈಸ್ ಅಂಕಲ್ ನನ್ನ ಮುಲ್ಪರ್ದು ಪಿದಾಡುವ ಕಾಕಂತುತ್ತೆ ಪೊಯ್ ಪೊಯ್ ಎಸ್ ಪೊಯ್ ಗೈಸ್ ಹೌದಲ್ಲ ಈ ಸೇವೆಯನ್ನು ಬಳಸಿಕೊಳ್ಳಬೇಕು. ಹಿರಿಯ ನಾಗರಿಕರು 60 ವರ್ಷ ದಾಟಿದಂತಹ ಹಿರಿಯ ನಾಗರಿಕರು, ಚಿಕ್ಕ ಮಗು ಸಹಿತ ಬರುವ ಅಮ್ಮಂದಿರು, ಈ ರೀತಿಯಾಗಿ ಶ್ರೀ ವಿಘ್ನೇಶ್ವರನ ಸನ್ನಿಧಿಗೆ ನಡ್ಕೊಂಡು ಬರಲು ಯಾರಿಗೆ ಕಷ್ಟ ಸಾಧ್ಯವೋ ಅಂತಹ ಭಗವಂತರು ಮಾತ್ರ ಈ ಉಚಿತ ಸೇವೆಯ ಆಟೋವನ್ನು ಬಳಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಒಂದು ಮುಲ್ಪ ನಮ್ಮ ಕಾಸರಗೋಡು ಬರ್ಕೊಂಡು ಅಂಚೆ ಉಲಾಯಿಗೆ ಸೇರಿನ ಒಂಜಿ ಎಂಟ್ರನ್ಸ್ ಸಖತ್ ಮಾಲ್ದಿರಂದುಲ್ಲ ಪಕ್ಕನ ಇಲ್ಲಾಗೈತೆ ಪೋಂದುಲ್ಲ ಬಟ್ಟೆ ಎಸ್ ಮುಲ್ಪರ್ದಾತ ಒಂಜಿ ಕಿಲೋಮೀಟರ್ ಹೆಚ್ಚಿ ಉಲಾಯಿದು ಅರ್ಧ ಕಿಲೋಮೀಟರ್ ಸುತ್ತ ತಟ್ಟೆ ಲೆಫ್ಟ್ ಲೆಫ್ಟ್ ಗೈಸ್ ರೈಟ್ ಸಾರಿ ಎತ್ತೊಂದು ಬರ್ತಾ ಜಸ್ಟ್ ಸೆಕೆಂಡ್ ಇತ್ತೆ ಎತ್ತೋ ನಮ್ಮ ಅಲ್ಲೇ ಮಾಮಿದುಲೆ ಗೈಸ್ ಎತ್ತಿ ಐತೆ ಅಕ್ಕನಾಗ್ಲ ಇಲ್ಲ ಅಲ್ಲ ಅಕ್ಕ ಎಸ್ ಗೈಸ್ ಖರಾಫ್ ಪಡದ ಎಸ್ ಗೈಸ್ ಒಂದು ಅಕ್ಕನಾಗ್ಲ ಇಲ್ಲಿ ಅವನು ಮುಂಚೆ ಪೂರ ಬೆಚ್ಚಗಿತ್ತಾರ ಮಾರಿಯಾರನ ಅಕ್ಕ ಹಾಯ್ ಮಬ್ಲ ಅಕ್ಕನ ಬಾಲೆ ನಾನು ಅಪ್ಪು ಹಾಯ್ ಹಾಯ್ ಜಾ ಗುರ್ತಾನೆ ಜಾ ಅಕ್ಕನ ಬಾಲೆ ಅಕ್ಕು ಅಲ್ಲ ಮೂಲ ಅಕ್ಕು ಅಕ್ಕು ಹಾಯ್ ಮ್ಯಾಮ್ಲೆ ಮಾಮಗು ಅಕ್ಕನ ಮಲ್ಲ ಬಾಲೆ ಮಾಮ್ಲೆ ಅಲ್ಲಿ ನಾನು ಉತ್ಸರ್ ಮಾಡ್ಕೊಡತ್ತಿ ವಿಡಿಯೋ ಸೊ ಗೈಸಿತ್ತೆ ಬತ್ತವನು ಅಕ್ಕನಲ್ಲ ನನಗೆ ಹಾಯ್ ಶಾನು ಅಲ್ಲ ಶಾನು ಅಲ್ಲ ಎಡ್ಡನ್ ಪೂರೆಲ್ಲ ತೂಪೇರು ವಿಡಿಯೋ ಎಂಕದಾನೆ ಪಲ್ಲೆ ಇಜನ ಪನ್ವೇರು ಅಕ್ಕನ ಪಾಲೆದ ಹಾಲು ಸರ್ ಇಜ್ಜಲುಂದು ಸ್ಮಾರ್ಟ್ ಇಜ್ಜಲುಂದು ಕೊಡಂಜಿ ಮಲ್ಲ ಕೊಲ್ಲೇರು ಮಲ್ಲ ಭಾವನ ಬಿಡೋದು ಅಗ್ಲೆ ಅಪ್ಪೆಲ್ಲ ಕೊಡ್ತಾರೆ ಚಿಕ್ಕಮಂಗ್ಳೂರು ಸೊ ಯಾನು ಇನಿ ಮುನ್ಪರ್ದು ಅಕ್ಕನ ಬಾಳೆಲ್ಲ ತೊಂಬಾರು ಬೈದೆ ನೆಮ್ಮಲು ಕೃಷ್ಣನ ವಿಗ್ರಹ ಪೂರ ಬಾರಿಸಿ ಹೋಗ್ಕೊಂಡು ವೆಲೆ ಜಾಮಿ ಗೋರಿ
ಹಾಯ್ ಗುರ್ತಾನೆ ದಿಕ್ಕು ಜಿತ್ತೆ ಗುರ್ತಾನೆ ದಿಕ್ಕು ಗೈಸ್ ದಾದನ ಆತು ಬಪ್ಪರ ಭಯ ಇಲ್ಲ ಭಯ ಬುಬ್ಬ ಭಯ ಬಿರ್ರಿ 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 ಅಜ್ಜನ ಟೀಗಳು ಒಂದು ಭಾರಿ ಖುಷಿ ಆತುಂಡು ಅಲ್ಲಿ ಪಕ್ಕಿ ಅಪ್ಪು ಪಕ್ಕಿದ್ರಾಗೆ ಕುಚಾನಪ್ಪ ಪಕ್ಕಿ ಪಾತೇರು ಒಂದು ಅಮ್ಮ ಅಪ್ಪ ಸಂಚೆ ಇಡೆ ಇತ್ತಂಡ ಮುಲ್ಪ ದೇವಸ್ಥಾನ ಮೊದಲು ಪೋತು ಇಡೆ ಬತ್ತ ಮುಲ್ಪ ತಂಚೂರು ಕೊಟ್ಟು ರೆಸ್ಟ್ ಮಾಡ್ತದ್ದು ಒನಸು ಮಾಡ್ತದ್ದು ಸೀದಾ ಇಲ್ಲ ಬಿದಾರ್ನ ಗೈಸ್ ಗಬ್ಲೆ ಜಾಮಿ ಇದು ಎತ್ತು ಗೊಬ್ಬುನುಂಡು ಎಂಕ ದಾದಪ್ಪು ಕಜಾಯಪ್ಪುನ ಇಲ್ಲ ಕಜಾಯಪ್ಪುನ ಇತ್ತಿದ್ದಿಲ್ಲ ಆಯ್ ಕಜಾಯಪ್ಪುನ ಇಲ್ಲದ ಇಟ್ಟು ಬಾರಿ ಕೊಣಪ್ಪಿ ದಾದಪ್ಪು ಪೇಲೆ ದಾದಪ್ಪು ಬಟನ್ ಬುರಣ್ಣಕ್ಕೆ ಬಾಲ್ ಸ್ಪ್ರೆಡ್ ಅವನ ಬಾಲ್ ಟಪ್ ಟಪ್ ತೂನಗ ನಮಕ್ಲ ಗೊಬ್ಬು ಗಂದಪ್ಪನದ ಅನ್ನಗ ಬಾರಿ ಗೊಸಿ ಜೋಕುಲ್ನ ಟಿಗಿರ್ಲ ಗೊಬ್ಬುನದ ನಮ್ಮ ಎಲ್ಲಿ ಅಪ್ಪನ ಇಂಚಿನ ಬುರಿಜ್ಜ ವರ್ಷರಂಜಿ ಚಿಲ್ಲರೆ ಪುಲ್ಲರೆ ತಿಕ್ಕಂಡ ಅತ್ತ ಹಾಲ್ನ ಅಕ್ಕುನ ಇಲ್ಲ ಒಂಜಿ ಬಕೆಟ್ ಉಂಡು ಇಂಬಿಯಲ್ಲ ಆಂಡು ಒಂಜಿ ಏತು ಕನಪುನ ಹಾಲ್ ಮನ್ಪುಣ್ಯ ಉರ್ಪುಲಿ ಸರ್ಕಸ್ ಒಬ್ಬಲೆ ಕಾತು ಅಪ್ಪ ಒಂದೇ ಮೂಲ ಗೊಂಬೆ ತುಲೆಗಪ್ಪ ಒಂದೇ ಏತು ಗೊಬ್ಬುಂಡುದುಲೆ ಒಂದೇ ಬಲೆ ಗೊಬ್ಬಲೆ ಓ ಗೊಬ್ಬರ ಗೈಸ್ ಜೋಕುಲ್ಪುರ ಗೊಬ್ಬೊಂದು ಮಲ್ನ ಇಲ್ಲಿ ಒಂದು ಅಕ್ಕನ ತೋಲಿ ನಿಗ್ಲಿಗೆ ಸೊ ಭಾವನ ಸ್ಕೂಟಿ ಒಂದು ಅಕ್ಕನ ಕಾರ್ ಭಾವ ಅದು ಬೈಡುಪ್ಪುನ ಮಂಚ ಒಂದು ಮಲ್ಲ ಭಾವನ ಸ್ಕೂಟಿ ಆರ್ಲ ಕುಡ್ಲಾಡು ವರ್ಕಮ್ ಕಲಿಸಿದ ಒಂದು ಪರ ಇಲ್ಲ ದುಂಬಾಗ್ಲಿತ್ತನ ಇಲ್ಲಿಗೆ ಮೂಲು ನೆಟ್ಟಿತ್ತರ ದುಂಬು ಮಾತ ತೋಲಿ ಗೈಸ್ ಪೂರ ಚೂರು ದೈಪುರ ನಡ್ತೀರಿ ಕಂಗ ದೈಪುರ ಎಲ್ಲ ಕಣ್ಣು ಪಾಡೋರ್ಚಿ ಚುಕ್ಕುಪೂರ ಉಂಡು ಎಸ್ ಇದು ದೈ ನಡ್ತಿರಾಗಲಿ ಇದಕ್ಕೆ ಐಟು ಮಿಡ್ಲು ಕೆರಂಗು ಪೂರ ಉಂಡು ಸೊ ಈತ ಅದು ಪುನಃ ಮುಲ್ಪ ಅಕ್ಕನಾಗಲ್ಲ ಅಂಜಿ ಎಂಕ್ಲು ಮಧುರ್ಗೆ ಬತ್ತನಾಗಲಿ ಎತ್ತೊಂದು ಪೋಲ ಅಂದ ಅಂಚೆಲ್ಲ ಎತ್ತೊಂದು ಪೋಯರ ಇನಿ ಎಂಕ್ಲು ಬತ್ತ ಇದೆ ಮುಲ್ಪ ಬರ್ತನ ಮಧ್ಯಾಹ್ನ ಒಣಸಾದು ಗಂಟೆಕ್ಕೆ ಸಾಧಾರಣ ಒಂಜೆ ಕಾಲ ಒಂದು ಬತ್ತ ನಾನು ಒಣಸಾದು ಸೀದಾ ಎಂಕ್ಲು ಪಿದಾಡ್ನ ಅಂಚ ನಾನು ಒಣಸಾದ ಪೋನಾಗ ಎಂಕ್ಲು ಸೀದಾ ಉಕ್ಕುಡ ಆತು ಪಪ್ಪ ದೈಗೋಳಿಗೆ ಆತು ಸೀದಾ ಉಕ್ಕುಡಾಗ ಆತು ಸೀದಾ ಪುತ್ತೂರ್ಗೆ ಆತು ಇಲ್ಲಾಗ ಬೋಪನ ಸಾರಿ ಗೈಸ್ ಅಂಚೆ ಬರಕತೆ ಏ ಪುಚ್ಚಲ್ ಬರೋಲ್ಲಕ್ಕ इजा पुच्चल बुरा खा लिया बोटा पो पतों भैया पक्की ने हाँ ಬೇಗ ಇಲ್ಲಲ್ಲ ಸ್ವಲ್ಪ ನವಿಲು ಪೂರ ಉಂಟು ಅಂಚ ಭಾರಿ ಖುಷಿ ನವಿಲು ಕಕ್ಕೆ ಸೊ ಮೂಲ ಐತೆ ಬಂದಾಗ ಪಕ್ಕಿ ತೋಜೊಂದುಂಡು ಭಾರಿ ಶೋಕಡೆ ಗಿಲಿ ಗಿಲಿ ಬೋಡ ಇನ್ನೆಂಚೂರು ತಂಪುಂಡು ಜೀವನ ಮೂಲು ಸೆಕೆ ಜಾಸ್ತಿ ಉಪ್ಪುಂಡು ಒಂಚೂರು ಕೂಲ್ ಉಂಟು ಎಸ್ ಮೂಲು ಮರಿಯಾಲ ಪೂರ ಅಲ್ಪ ತಿರ್ತು ಜಾಲಿ ಆಪುಂಡು ನೀರು ಪೂರ ಬತ್ತ ಸ್ಟಾಕ್ ಮಾಡ್ತಾರೆ ಮೀರ ಅದಾದ ಇತ್ತು ಅಲ್ಪ ವಾಲ ಇಂಡ ಅಂಚೆ ತಿರ್ತಂಜಿ ಕಣಿತಲೆಕೊಂಡು ಸೊ ಜಾಲಿ ಆಪುಂಡು ಏನಲ್ಪ ಕುಡ್ಲಾಡು ಉಪ್ಪುನಾಗ ಪೂರ ಜಾಸ್ತಿ ಇದೆ ಬರೋಂತೆ ಮುಗಿ ಬರ್ತದೆ ಒಂಜಿ ಸ್ಟೇ ಆದ್ರೆ ಪೋಯ್ತೆ ನಮ್ಮ ತೊಂದಿತ್ತು ಅಕ್ಕ ಇತ್ತೆ ಊರು ಕುಂಬ್ರಾಗ ಊರು ಪೋಯಿ ಬುಕ್ಕ ಪಿಜ್ಜಿ ಕಮ್ಮಿ ಸೊ ಮೂಲು ಬೀಜದ ಕುಪ್ಪೂರ ಇತ್ತು ಕೂಡ ಅದಾದ ಏನಾಗ್ತದೆ ಕುಕ್ಕುದಯ್ಯ ಪೂರ ಉಂಡು ಅದನ್ನು ಇಲ್ಲ ದವಸ ಧಾನ್ಯ ಪೂರ ಪಾರ್ದಾರ್ ಅಂದು
ಈಗ ಮುರ್ಬಾರ್ದು ಎತ್ತನ್ನಡ ಎರಡು ಲವ್ ಬರ್ಡ್ಸ್ ಇಲ್ಲ ಆಂಟ ಲವ್ ಬಲ್ತೀನಿ ಓ ಇನ್ನಾಚಿಗೆ ಅಂಡ ಈಗ ಒನಸು ಕೊರಿಯಲ್ಲ ಅಮ್ಮಲೆ ಎಲ್ಲ ಕುಳ್ಳಿದೆ ಸ್ವಲ್ಪ ಬಾಲೆಗೆ ಒನಸು ಕೊಡೋದು ಸೊ ಇತ್ತೆಂಕ್ಲಿಗೆ ಸ್ಪೆಷಲ್ ರೈಸ್ ತೋಡದೆ ಅದ ಸೋಯಾಬೀನ್ ಸುಕ್ಕ ಜಾಸ್ತಿ ಎಂಕ್ಲು ಬರ್ಪಂದು ಸೋಯಾಬೀನ್ ಎಡ್ಡು ತಗೊಂಡು ರೈಸ್ ಅಡ್ಬಿಡಿ ಇಡೋಣ ಒಂದು ಬುಕ್ಕ ಇಡಲ್ಲ ಚಾಯ್ ಬರ್ತಾನೆ ಚಾಯ್ ಗೈಸ್ ಗೊತ್ತು ಪರಂದು ಚಾ ಕುಟ್ಟರೆ ಅದೇ ಅತ್ತಿಗೆ ಕುರ್ಸುವಡೆ ಇರೆಗೆ ಖಾರ ಮಾಡ್ತು ಕುಡಿದೇ ನಮಗೆ ಬಲೆ ತೋರ್ನಕ್ಕು ಅಪ್ಪ ಅಪ್ಪ ನಿಜವಲ್ಲ ಆ ಮೊಟ್ಟ ದಾಟಿಗೆ ಪೋಪುನತ ಅಡ್ಡ ವರ್ಜ ಮಾರಿ ಕಟ್ತಿದ್ದೆ ಇಂಜಪ್ಪ ತಿಂಡಿ ಮುರ್ಕೊ ಬಾ ಎಲ್ಲಿ ಬಿಸಿಲ್ಲ ಲೇ ಹಂಗೆ ತಿರ್ತಿದ್ರು ಚೆಪ್ಪು ಅಲ್ಲ ಇದರಲ್ಲ ಗೈಸ್ ಬಾಯ್ ಬಾಯ್ ಬರ್ಬಾ ಬರ್ಬ ಅಕ್ಕು ಬರ್ಬಾರದ ಎಂಗ್ಳೊಟ್ಟಿಗೆ ಐತೆ ಅಕ್ಕಲ್ ಬರೋದು ಅಕ್ಕಲ್ ಬಾಲೆಲ್ಲ ಬಾಲೆಗೆ ಒಂಚೂರು ಹೆಲ್ತ್ ಒಂಚೂರು ಅಪ್ಸೆಟ್ ಸೊ ವಿಟ್ಲ ಅಕ್ಕ ಇಲ್ಲ ಬರ್ಪಾಲೆ ಅಂಚೆ ವಿಟ್ಲಾಗ ಮುಟ್ಟೈತೆ ವಿಟ್ಲದ ಕ್ಲಿನಿಕ್ ಒಂದು ತೋರ್ಪದು ಅಲ್ಪರ್ಸಿದೆ ಇಲ್ಲಾಗ ಬರ್ಪಲ್ಲ ಅಕ್ಕ ಅವ್ಕೆ ಎಲ್ಲ ಇಂಚೆ ರಿಟರ್ನ್ ಬರೋ ಸೊ ಇತ್ತೆ ಟ್ವಿಸ್ಟ್ ದಾದ ಬಣ್ಣ ಅಕ್ಕನಲ್ಲೇ ತೊಂದ್ಬೋದು ಕಾಡು ಅಂಚೆ ಸಡನ್ಲಿ ಬಾಲೆಗೆ ತೆಮ್ಮ ಸುರಾತನ ಕೋಡೆ ಅಂಚೆ ಇನ್ನಿಚೂರು ಜೋರ ಅಂಚೆ ಪುತ್ತೂರು ಜಾಸ್ತಿ ಅನ್ನ ಬಾಲೆಗೆ ಅಂಚೆ ಅಲ್ಪ ಅದನ್ನು ಸೆಟ್ ಅದನ್ನು ಸೊ ಇತ್ತೆ ಬಿದ್ದಾರಂದಲ್ಲ ಗೈಸ್ ಎನ್ನ ಕಾರ್ಡ್ ಮಲಕಾರ್ ಮೂಲೆ ಉಂಟು ಎಸ್ ನಮ್ಮ ದರ್ಗಾ ಪಡ್ದೆ ಓಕೆ ದೇವಸ್ಥಾನ ಬೋದು ಫುಲ್ ಕೇಸರಿ ನಾನು ನಮ್ಮ ಪದ್ರಿ ಹೊಲ್ಸಿಪ್ಪುಡು ಗೈಸ್ ಇನಿ ಲಾಗ್ ಮುಂಚೆನೆ ಫ್ಯಾಮಿಲಿ ದೊಟ್ಟಿಗೆ ದೇವಸ್ಥಾನ ಬೋದು ಈ ಒಂಜಿ ಟೈಪ್ ಲಾಗ್ ಪುರಾಣಿಗೆ ಲೈಕ್ ಅಂಡ್ ಸಪೋರ್ಟ್ ಮಾತೆಲ್ಲ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಬೇಗ ಮಂಪ್ಲೆ ನಾನು ಇಂಚಿನ ಕಂಟೆಂಟ್ ಮಾಡ್ರೆ ಟ್ರೈ ಮಾಡೋದು ಸೆಟ್ ಬರ್ಲಿ ಎಸ್ ಅಮೂಲ್ ಪ್ರಧಾನ ಬಿದ್ದಾಡ್ನ ಟಾಟಾ ಮಾತಾಡಲ್ಲ ಬಾಯ್ ಬಾಯ್ ಅಕ್ಕು ಬರ್ತಾರ 60 ರೂಪಾಯಿ ಮತ್ತೆ ಜರ ಬೆಲೆ ಗೈಸ್ ಬಾಲೆಗೆ ಹುಷಾರು ಜೈತೆ ಬಾಲೆ ಎಲ್ಲ ತೋರ್ಲೆ ಕಾಂಡು ಸೊ ಗೈಸ್ ನಾನು ಗೈಸ್ ಕ್ಲಿನಿಕ್ ಬರ್ತಾ ಸೀದಾ ಗಣೇಶ್ ಕ್ಲಿನಿಕ್ ಮುಲ್ಪನೆ ಅಕ್ಕನ ಬಾಲೆಲ್ಲ ತೋಬತ್ತ ಯಾರಡೆ ಅನ್ವೇಷ ಅದಾ ಐದಲ್ಲ ಒಂದೆ ಕೋಲ್ಡ್ ಅಪ್ಪ ಕೊಟ್ಟ ಅಲ್ಪರ್ದ ಇಡೆ ಬಿಟ್ಟು ಎತ್ತಿನ ಜೆತ್ತಿ ಆ ಎಂಚೂರು ಕಕ್ಕಿ ಬಾಲ ಗಟ್ಟಿ ಜೆತ್ತದಾಲು ಅಜ್ಜಿನ ಬಿತ್ತೆ ಬೇತೆಲ್ಲ ಅಕ್ಕದೆ ಸೊ ಇದು ವೇಟಿಂಗ್ ಮಾಡ್ಬೋದು ಆಜಿ ಗಂಟೆ ನನಗೆ ಎತ್ತುವೆ ಅಂತೀರಿ ಗೈಸ್ ಎತ್ತಿ ಬುಕ್ಕ ಡಾಕ್ಟರ್ ಪಂಡೆಂಕ್ಲು ಬರ್ಪುನ ಲೆತ್ತೊಂದೊಂದು ಪ್ಲನ್ನಿನ ಸೊ ಬನ್ನಾಗ ಅಕ್ಕನ ಬಾಲೆಗೆ ಚೂರು ತೆಮ್ಮದ ಬರೋ ಇಶ್ಯೂ ಅಂಡು ಅಂಚ ಆ ಡಾಕ್ಟರ್ ಪುತ್ತೂರು ಬರೋದು ಉಪ್ಪೇರು ಅಂಚೆ ಬನ್ನಾಗ ಊರು ತಿಂಚಿ ಬನ್ನಾಗ ವಿಟ್ಲಾದ ಬೋಡಾಪುನ ಸೊ ವಿಟ್ಲಾಗ ಮೂಲ ಬೇರೆ ಡಾಕ್ಟರ್ ಆಜಿ ಗಂಟೆ ಇರ್ದು ಎಲ್ಮ ಗಂಟೆ ಹೊಟ್ಟು ಉಪ್ಪೇರಿಗೆ ಅಂಚೆ ಮೂಲ ಅಂಚೆ ಪೂರಕ್ಕತೆ ಕೈಸಿನಿತ್ತ ದೇವಸ್ಥಾನ ಬರ್ತಾ ದೇವಸ್ಥಾನ ಅಕ್ಕ ಇಲ್ಲ ಬೈ ಅಕ್ಕ ಇಲ್ಲ ಇದೆ ಕ್ಲಿನಿಕ್ ಸೀದಾ ಇಲ್ಲ ಅದಪ್ಪ ಅಂದ ಅಂಜಿ ಇಂಚಿಗೆ ಬರ್ಸ ಹೊತ್ತು ನಾನು ಗೈಸ್ ಪುತ್ತೂರು ಇಂಚಿಗೆ ಬಾಯ್ చెప్పు అటమ్ నేను చెప్పు ప్రేమిస్తుండా
ಲಾಸ್ಟ್ ಟೈಮ್ ಭಯಂಕರ ಕಂಗಾಲ ಐತೆ ಕಫರ್ದಾತ್ ಅಂಚ ಗ್ಯಾಸ್ ಪೂರ ದಿನ ಐತೆ ಸೊ ಇತ್ತೆ ಐಕದ ಆದ ನಂಜಿಗೆ ಕೂಡ ಕಫ ಸುರ ಅಂದ ಹೇಗೆ ಅದಕ್ಕೆ ಏನ್ರ ಅಂದು ಬರ್ತನ ತೂಕ ಅದ ಪೂರ ಕಾನ್ಫಿಡೆಂಟ್ ಆಗ್ತದೆ ಇನ್ನೊಂದು ಉಪ್ಪು ಅದ್ರ ನಾನು ಜಾಮೀನ್ ತೆಪ್ಪು ಜಾಮೀನ್ ಏನು ಅಪ್ಪ ಊಟ ಒಯ್ ಅಪ್ಪು ಸೊ ವಯಸ್ಸೇನು ಬುಕ್ಕ ವೀಡಿಯೋ ಅಂತ ಗೈಸಾ ಫೈನಲ್ ಇಲ್ಲ ರೀಚ್ ಆಯಾ ಫುಲ್ ಟೈರ್ಡ್ ಇದು ಗಂಟೆ ಸಾಧಾರಣ 7 ಗಂಟೆ ಅಂದ್ ಗೈಸ ಈತಾನ ಇಂಥ ವಿಶೇಷ ಇಂಥ ಲಾಗ್ ಈಡೆಗೆ ಎಂಡ್ ಮಾಡ್ತು ಲೆಂಟೆಲ್ ನೆಕ್ಸ್ಟ್ ವೀಡಿಯೋಗೆ ತಿಕ್ಕ ಬಂತು ಏರ್ ಪೂರ ಸಬ್ಸ್ಕ್ರೈಬ್ ಬಂತು ಮತ್ತೆ ಬೇಕು ಸಬ್ಸ್ಕ್ರೈಬ್ ಬಂತು ಓಕೆ ಬೈ ಗುಡ್ ನೈಟ್